ತುಲೆ ಇವನೇ ನನ್ನ ಏಕೈಕ ತಮ್ಮ. ಲಾಗಿಗೆ ಬರುದಿಲ್ಲ ಅಂತ ಹೇಳ್ತಾರಲ್ಲ, ಎಷ್ಟು ಚಂದ ಬರ್ತಾನೆ ಹೋಗ್ತಿದ್ದ ನೋಡಿ. ದಯಪರ್ಪುಜ ಆಡೋದಕ್ಕಿಲ್ಲ ದಯಪರ್ಪುಜ ಬಂದ ಇಷ್ಟ ಇಜ್ಜಿಗೆ ಫೇಸ್ ವಿಲಾಪನ್ಗೆ ಅಲ್ಲಿ ಅಲ್ಲ ತುಯ್ಯಾರ ನಿಕ್ಕಲು ಅಂಚೆ ನೆನಪುನೆ ಅಲ್ಲ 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 ಏನದು ಲಕ್ಷು ಗಾಯ್ಸ್ ಇಲ್ಲಿ ನೋಡಿ ನಾಗವಲ್ಲಿ ಮೊಬೈಲ್ ಬೂರ್ಜಿನ ಅಂಡು ಮೀನುಂಡು ಗೈಸ್ ಗೋಲ್ಡ್ ಮೀನುಂಡು ಒಂದು ಪರ್ಪುದ ನೀರತ್ತ ಅವು ಕೊಡಪನಡು ಮೀನು ಬರ್ಪುಜ ಬರ್ಪುಜಿ ಗೈಸ್ ಗೋಲ್ಡ್ ಕಪ್ಪೆ ದಪ್ಪೆ ತುಕ ಏನಾದ್ರು ಬೇಗ ನಿಕ್ಲಿಗೆ ಅಪ್ಡೇಟ್ ಮಾಡ್ಪ ನೆಕ್ಸ್ಟ್ ಜಾಬ್ ಏನ ಓಲು ಉಪ್ಪಂದು ವಡೆ ಬೆಚ್ಚ ಅಂಜಲ್ ಫ್ರೈ ಆಗುಂಟು. ಸೊ ಇನಿ ಬೆಚ್ಚ ಕಬಾಬ್ ಫ್ರೈ ಆಗುದು. ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಸ್ತುಲು ಟಾಕ್ಸ್. ಸೊ ದಾದ ಪಂಡ ಇನಿ ಪಿದಾರ್ದ ದೂರ ಬಂದಿಗೆ ನನ್ನಡ ಕವಿತಕ್ಕನಿಲ್ಲಡೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಮೆರ್ನ ಆನಿ ಇಲ್ಲಡೆ ಪೋದು ತೆಂಕಲ್. ಸೊ ಇನಿ ಕೂಡ ಮೆಗ್ಗೆನೊಟ್ಟಿಗೆ ಪೋಂದಿಲ್ಲ ಯಾರು ಇಲ್ಲಡೆ ಕುಲ್ದು ಬೋರ್ ಆಗ್ತದೆ ಅಂಚ. ಸೊ ನಮ್ಮ ಪಿದಾಡ್ಗ ನನ್ನ ಅಡೆ ಪೋದು ಅಲ್ಪ ನಮ್ಮ ಬ್ಲಾಗ್ ಮಾಡ್ಬೋದು ಅಪ್ಪ ನಾ ಬಸ್ಸಿಗೆ ಹೋಗ್ತೀನಿ ಇಂಕಲ್ ಆಲ್ಮೋಸ್ಟ್ ಗಂಟೆ ಆ್ಯಂಡ್ ಒಂಬರೆ ಆ್ಯಂಡ್ ಚೂರು ಲೇಟ್ ಆ್ಯಂಡ್ ಲಕ್ನ ಚೂರು ಲೇಟ್ ಆ್ಯಂಡ್ ನನ್ನ ಕಣ್ಣೆಲ್ಲ ಸರಿ ಆಯ್ತಂಡು ఒక ಮುರಣಿದ ವ್ಲಾಗ್ ಇಂಕ್ ಮಸ್ತ್ ಪಾಸಿಟಿವ್ ಬಂದು ಫೀಲ್ ತಿಕ್ಕದು ಮಸ್ತ್ ಜನ ಮೆಸೇಜ್ ಬಂತಿದ್ದು ದಾದ ಬಂದು నాకు ಕುದರ ಪಂಡ್ರೆ ಬಲಿ ಬಂತು ರಾತ್ರಿ ಹಿಂಗೆ ಖುಷಿ ಆಂಡ್ ಮಸ್ತ್ ಖುಷಿ ಆಂಡ್ ಏರ್ಲೇಜಿನ ನಿಕ್ಲಾಣ್ಲಿಕ್ಕೆ ಸಪೋರ್ಟ್ ಇಲ್ಲಾರತ್ತಪ್ಪ ನೀ ಗೊಜ್ಜಿ ಗೊತ್ತಾಣಿ ಇಂಕ್ ಅಂಚ ನೆಕ್ಸ್ಟ್ ನಮ್ಮ ಕವಿತಕ್ಕನಿಲ್ಲಡೆ ತಿಕ್ಕಿದ್ದೆ ನಾನು. ಸೊ ಗೈಸ್ ಎಕ್ಕಡೆ ನಿಕ್ಲಿಗೆ ಏನು ಬಂದಿತ್ತೆ ವಿಜಯ್ ಕವಿತಕ್ಕನಿಲ್ಲಡೆ ಬರ್ಪೆ ಬಂದ್ರೆ ಅಡ್ನೆ ಸರಿ ಬರ್ಪುನಿ ನಾನು. ಸೊ ಮುಲ್ತಿಲೆ ಅಕ್ಕನ ಬೆಚ್ಚ ಮೀನು ಫ್ರೈ ಆವೊಂದುಂಡು ಬಲೆ ಗೈಸ್ ನಿಮ್ಮಿ ತಿನ್ಕ ಅಂಜಲ್ ಉಂಡು ಬೆಚ್ಚ ಅಂಜಲ್. ಸೊ ಏನೊಂಜಿ ಎತ್ತು ಪತ್ತೊಂಜಿ ಯಾರನ್ನಗ ದಾನ ರೀಚ್ ಆತ ಎಬ್ಬು ಅಕ್ಕ ಕೊಯ್ತು ಪೋಡ್ತು ಲೋಕೇಜಿ ಕೇರ ಅವು ಬೋಲು ಸ್ವಲ್ಪ ಕಡಿದಿರ್ತೀರಿ ಕವಿತು ಶಾಕ್ ಆಡೋರಕ್ಕೆ ಆತಿ ಬಕ್ಕದಾದ ಪಂಡ ಕನ್ನಡ ಚಾನಲ್ ವ್ಲಾಗ್ ಪಾಡ್ದು ಕ್ಲಿಯರ್ ಮಾಡ್ತಿದ್ದು ಸರ್ ಬೇಗ ಪೋದಿತ್ತು ನಿಕ್ಕದು ಅಂಚ ನನ್ನ ಮಾರ್ ನಿಮಗೆ ಯಾನೆ ಏಪ ಬರ್ಪೆ ಪಂಡ ಕುಕಿಂಗ್ ಬೈ ವಿಜಯ್ ಕವಿತಾಸ್ ವರ್ಲ್ಡ್. ಈಗ ಕುಕಿಂಗ್ ರೆಸಿಪಿ ಮಾಡ್ತಿದ್ದಾರೆ ಚಾನಲ್ ಅಡಿಗೆ ಮೆಡ್ಡೆಜ್ಜ ಮೂಲತಕ್ಕ ಅಲ್ಲು ಅಲ್ಪ ಪಂಡ ನಾನು ಸೆಟಪ್ ಅಂತ ಅಪ್ಪ ಅದನ್ನು ಸ್ಟಾರ್ಟ್ ಮಾಡ್ಕೊಂಡು ಕುಕಿಂಗ್ ಜಾಸ್ತಿ ಪೋಪುಂಡಿ ಯಾನೊಂದು ಇನ್ನೂ ಮಂತಿತ್ತಕ್ಕ ರೈತ ಗೊತ್ತಂಡೆ ಪುಡಿ ಪುಲು ಒನ್ಯ ಅವು ಆಯ್ತಾ ಲಿವರ್ದ ಸುಕ್ಕ ಮಂತಿದ್ದೀನಿ 45K పోతుంది ಅಂದ ಓ ಏನಾನ ಮುನ್ನೀರ ಮುನ್ಯ ಆಹಾ दादा ಏನು ಅಡಿಗೆ ಬ್ರೆಡ್ ಅಪ್ಡೇಟ್ ಅವಾಗ ತಿಂತು ಪೇರಾ ನಾನು ನಿಕ್ಲೆಗ್ ಎನ್ನ ಚಾನಲ್ ಬೇಬಿ ರೆಸಿಪೀಸ್ ತುಯರ ತಿಕ್ಕು ಒಂದು 2 days ಆಯ್ಬೊಕ್ಕ ಅದಕ್ಕೆ ಮನ್ಪುಗ ಬಂದಿಲ್ಲ ಬಟ್ ವೆಜ್ ಇಡು ಮಾತ್ರ ಸ್ಪೆಷಲ್ ಡೈಪಂಡ ನನ್ನ ಮಾರ್ನಿಮಿ ಸ್ಟಾರ್ಟ್ ಆಗಿ ಯಾನು ವೆಜ್ ನನ್ನ ಮಾರ್ನಿಮಿ ಮುಗಿನೇಟ ಬೊಕ್ಕದಾಯ್ತ ಪಂಡ ನಿಕ್ಲಿಗೆ ಆದ ಮಟ್ಟ ರೆಸಿಪಿ ಕೊಡ್ಪಣ್ಣಿ ವೆಜ್ ಇಡು ನಾನ್ ವೆಜ್ ರತ್ತು ನಾನು ಇಲ್ಲಡೆ ಉಪ್ಪುನು ನಾನು ಬೇತೆ ಬೆಲೆ ನಾಡೋದಿಲ್ಲ ಅದೇ ಬೊಕ್ಕದಾದ ಪಂಡ ಅದಕ್ಕ ವಿಡಿಯೋದಲ್ಲಿ ಇರ್ತಾನೆ ಪನ್ಯಾರಲ್ಲ ಎಸ್ ರಿಕ್ವೆಸ್ಟೆಡ್ ವಿಡಿಯೋ ಹತ್ರ ಪನ್ಲೆ ರಿಕ್ವೆಸ್ಟೆಡ್ ನಿಕ್ಲ ಅದಂತ ಚಾಲೆಂಜ್ ವಿಡಿಯೋ ಮಂತ್ಲಿ ಕ್ಯೂ ಎನ್ ಆಲ್ರೆಡಿ ಮಂತ್ ಆತಂದು ಚಾಲೆಂಜ್ ಮಂತ್ ಆತಂದು ಬಟ್ಟಿಗಳು ತೂತಿದ್ದಾರೆ ಅಲ್ಲ ಅಲ್ಲ ಏನದು ಲಚ್ಚು ಇದು ನೋಡಿ ಕವಿತಕ್ಕನ ಮಗು ಲಚ್ಚು ಲಚ್ಚು ಹಾಯ್ ಕೈದಲ್ಲಿ ಅಡಿಗೆ ಕಟ್ಟು ಮಂತ್ಪಾಡು ಕನ್ನಡ ತುಳು ಅಂಚಿನ ತಾಡು. ಸೊ ಗಾಯ್ಸ್ ಆಂಡ್ ಎಂಕ್ಲಿ ನಿಮ್ಮ ಮೂಲೆ ಸ್ಟೇ ಆಪುನು ಬಂದು ದಾದನ ಗೊತ್ತಿದ್ದು ದಾದ ನನ್ನ ಬೊಕ್ಕ ದಾದ ಬಂದು ತುಲೆ ಇವನೇ ನನ್ನ ಏಕೈಕ ತಮ್ಮ. ಲಾಗಿಗೆ ಬರುದಿಲ್ಲ ಅಂತ ಹೇಳ್ತಾರಲ್ಲ, ಎಷ್ಟು ಚಂದ ಬರ್ತಾನೆ ಹೋಗ್ತಿದ್ದ ನೋಡಿ ಅಕ್ಕ ನೋಡಿ. ಗೈಸ್ ತುಲೆ ಗೈಸ್ ಎನ್ನ ಮೆಗ್ಗೆ ನಿಪೆ ತೋಚ್ಕೊಂದಿಲ್ಲ ಎನ್ನ ಚಾನಲ್ ಪ್ರಾಪರ್ ಆದ ತುಲೆ ರಾಹುಲ್ ಪೂಜಾರಿ ರಾಹುಲ್ ಪೂಜಾರಿ ತೋಪನಿಟ್ಟಾಗಿ ಆಗಿದೆ ನೋಡಿ.
ನೀವು ನಿಖಿಲ್ ಏನಂತಾರ ದಾಯ ಬರ್ಪುಜಿ ಆಡೋದಕ್ಕಿಲ್ಲ ದಾಯ ಬರ್ಪುಜಿ ಬಂದ ಆಗ ಇಷ್ಟ ಇಜ್ಜಿಗೆ ಏನೋ ಫೇಸ್ ಇಲ್ಲ ಅಪ್ಪನಿಗೆ ಅಲ್ಲಿ ಅಲ್ಲ ತುಯ್ಯಾರ ನಿಖಿಲ್ ಅಂಚೆ ನೆನಪನೆ ಬಗ್ಗೆ ನಿಖಿಲ್ ಹೆಂಗ್ ಮಾಡ್ತಾರೆ ಮೆಗ್ಗೆದ ತೋಜ್ ಪೌಜರ್ ಮೆಗ್ಗೆಡ ಪಾಟೇಲ್ ಪೌಜರ್ ಪಂದ್ ತುಲೆ ಬರೀ ಇಂಚ ನಾನು ಫೋರ್ಸ್ ಮಾಡ್ತಾರೆ ಹಾಕೊಂಡು ಹಾಕು ಹೆಂಗೆ ಸೊ ಗೈಸ್ ನಿಖಿಲ್ ಸಚಿನ್ ಮಾಣಿ ಕಾಪಿಕಾಡ್ ಅಣ್ಣ ತೂದಿಪ್ಪರು ಮಸ್ತ್ ಎಣ್ಣೆ ಕಾಮಿಡಿಗೆ ಫೇಮಸ್ ಆಯ್ನಾರು ಸೊ ಅರ್ನ ಇಲ್ಲಿ ಮೂಲೆಗೆ ಸೊ ಎಂಕಲ್ ಪೋಂದಿಲ್ಲ ಪೋಯ್ನಮ್ಮ ಕೈ ತಕೊಳ್ಳಲ್ಲಿ ನಮಗೆ ಅಲ್ಲಿ ಮಾಣಿಯಲ್ಲಿ ಒಂದು ದಿನ ಓ ಮೂಲೆನಾ ಗೈಸ್ ತೋರಿಸ್ತೇನೆ ಒಂದು ನಿಮಿಷ ಇಜ್ಜಿ ಹಾಯ್ ಸೈಕಲ್ ಬಟ್ಟ ಸೊ ಗೈಸ್ ಅಗಡೆ ಬಂಡೆ ಸಚಿನ್ ಅಣ್ಣ ಎಲ್ಲೆಡೆ ಬೈದ ಬಂದದ್ದು ಸೊ ಮಲ್ಪ ತೂಲೆ ಅಕ್ಕ ನಕಲು ಅಕ್ಕ ಓಲರಿಯೇ ಗುಯಲ್ ನೋಡಿ ಗುಯಲ್ ಲಾಗಿರ್ಚಿ ಕನ್ನಡನಾ ತುಳು ಗುಯಲ್ ತೂಲೆ ಬಲೆ ಬಲೆ ನಮ್ಮ ಸಚಿನ್ ಇಲ್ಲದ ಗುಯಲ್ ಗೈಸ್ ನಿಖಿಲ್ ಇಂಚಿನ ಗೋಲ್ ಅಲ್ಪಲ ತೂದಿಪ್ಪಾರು ಬಿಕಾಸ್ ಒಂದು ಸಚಿನ್ ಅಣ್ಣನ ಇಲ್ಲದ ಗೋಯಲ್ ತುಲೆ ಮೊಬೈಲ್ ಬೂರ್ಜಿನ ಅಂಡು ಮೀನುಂಡು ಬ್ಯಾಕೆ ಬರ್ತದೆ ಗೈಸ್ ಗೋಲ್ಡ್ ಮೀನುಂಡು ಮತ್ತೆ ಅಕ್ಕ ಒಂದು ಪರ್ಪುದ ನೀರತ್ತ ಅವು ಕೊಡಪನಡು ಮೀನು ಬರ್ಪುಜಾ ಬರ್ಪುಜಿ ದಾದ ಕೂಡ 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 ಇದ್ದು ಆಕ್ಚುಲಿ ಬೇಕಾಗಿದ್ದದ್ದು ಐಕ ಅಕ್ಕಲಿದ್ದಾಗೆ ಗೈಸ್ ಇಂಚ ಒರೋರುಂಡತ್ತ ನೀರು ಫುಲ್ ಅನ್ನಗ ಇಂಚ ತಿಂಚದಿತ್ತು ನಾಡು ಅದೇ ಚಂದಕ್ಕ ಬಂದಟ ಇದ್ನಟ ಇಜ್ಜ ಇಂಚ ದೆಪ್ಪಳು ಕಾಲಿ ಇಂಚ ಕುಲ್ಲುನೆ ಒಂದು ಕೊಡಪನ ದೆತ್ತೊನ್ನೆ ಇದನ್ನ ಬಾಕಿ ಹಿಡಿದು ದೆತ್ತೊನ್ನೆ ಕಾಲಿ ಇಂಚ ದೆತ್ತನೆ ಎಷ್ಟು ಖುಷಿ ಆಯ್ತಾ ಅಲೆ ಕಪ್ಪೆ ಇಟ್ಟು ಕಪ್ಪೆ ಒಂದು ನೂಲತ ಹುಟ್ಟಿಗಿಂಡು ಕಲ್ಲು ರುಬು ಸೇಮ್ ಅಕ್ಕನಲ್ಲ ಹಂಗ ಗೈಸ್ ಕಪ್ಪೆ ನೋಡ್ತೀರಾ ಜೀತನಾಗಿ ಅಂತ ಕಪ್ಪೆ ಜೀತನ ತಂಬೇಲಿ ಕ್ವಾಲಿಟಿ ಗೈಸ್ ಜೀತನ ತಮ್ಮ ಬನ್ನೆ ಗೈಸ್ ಗೋಲ್ಡ್ ಕಪ್ಪೆ ಓ ಏಡಿದಲ್ಲ ಕೋಜಿಲು ಕಪ್ಪೆ ದಪ್ಪೆ ಅವು ಮಿತ್ತು ಮಾಡಿದ ತೀರ್ಜ ಇದೊಲಿತೀನಿ ಒಂದು ನೀರು ಎಷ್ಟು ಟೇಸ್ಟ್ ಹೋದ ನೀರು ಚೌ ನೀರು ನಂಡರತ್ತ ಇವುಗಳ ಉಂಡು ಕೊಡ್ತು ಕೊರ್ಪೆರಿಗೆ ಕುಸ್ಸೆ ಬರ್ರಿ ನಾನೆಲ್ಲ ಪರ್ಕ ಅಂದ ಬ್ಲೂ ಕಲರ್ಲ ತುಲೆ ಗೈಸ್ ಎನ್ವೈರ್ಮೆಂಟ್ ಇತ್ತು ಒಂಜಿ ಗ್ರೀನರಿ ಅದು ಶೋಕುಂಡು ಅಲ್ಲು ತುಲೆ ನಿಖಿಲ್ ಕ್ಲೀನ್ ಮಾಡ್ತಿದ್ದೇನೆ ಅಂದ ಪನ್ನೀರ್ ಆಪುಜಿ ಕೂಡ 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 ಸಚಿನ್ ಕ್ಲೀನ್ ಮಾಡ್ತಿದ್ದೇನೆ ಪನ್ನೀರ್ ಆಪುಜಿ ತುಲೆ ಗೈಸ್ ಅಲ್ಲಿ ಗುಡ್ಡ ತುಜಿನ ತೋಜನ ನಿಕ್ಲೆಗ್ ಮಸ್ತ್ ಪೊರ್ಲುಂಡು ಮುಲ್ ತುಲೆ ಮಸ್ತ್ ಶೋಕುಂಡು ಅಣ್ಣೆ ಇಜ್ಜಿರ ಅಣ್ಣೆ ಬರೋಡು ಅಂಡೆ ಬಂದ ಸಚಿನ್ ಅಣ್ಣೆ ಬಂಡ ಸಚಿನ್ ಅಣ್ಣೆ ಸಚಿನ್ ಮಾಣಿ ಕಾಫಿ ಕಾರ್ಡ್ ಕಾಪಿ ಅಲ್ಲಿ ತೋಜನ ನಿಕ್ಲೆ ಕಾರಡುಂಡು ಪುದರ್ ಸಚಿನ್ ಮಾಣಿ ಕಾಪಿ ಕಾರ್ಡ್ ಅರ್ನಲ್ ಯೂಟ್ಯೂಬ್ ಚಾನಲ್ ಅರ್ನ ಯೂಟ್ಯೂಬ್ ಚಾನಲ್ ಇಜ್ಜಿ ಅರ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ತುಲೆ ಅರ್ನ ಯೂಟ್ಯೂಬ್ ಚಾನಲ್ ಅತ್ತು ಅರ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಮಜಾನ ತೂದಿಪ್ಪರ್ ಅಂತೂ ಹಿಂದೆ ಒಂಚೂರು ಮೈಂಡ್ ಫ್ರೀ ಆ್ಯಂಡ್ ಒಂಚೂರು ಇಜ್ಲಿ ಲಡ್ಕೊಲ್ದುಂಡ ಅಂದು ಆ್ಯಂಡ್ ಇತ್ತಿನ ಬತ್ತಿನ ಬಗ್ಗೆ ಮಾತ ಯೋಚನೆ ಮಂತದ್ದು ಇದೇ ಪೊಕ್ಕಡೆ ಜನ ಟೈಮ್ ವೇಸ್ಟ್ ಆಯ್ತು ಇಂಚ ಮತ್ತು ಬತ್ತನ ಒಂಚೂರು ಮನುಷ್ಯ ಸಮಾಧಾನ ತಿಕ್ಕೊಂಡು ಇತ್ತವ ಇಲ್ಲಡಿಲ್ಲ ಎಂತು ಜಾಬ್ ಆಯ್ತು ನಡೊಂದಿಲ್ಲ ತುಕ ಏನಾದ್ರು ಬೇಗ ನಿಕ್ಲಿಗೆ ಅಪ್ಡೇಟ್ ಮಾಡ್ಪ ನೆಕ್ಸ್ಟ್ ಜಾಬ್ ಏನ ಓಲು ಉಪ್ಪಂದು ಅಂಚ ತುಕ ನಾನು ಒಂಚೂರು ಬೊಕ್ಕ ಮನ್ಪಗ ವ್ಲಾಗ್ ನಮ್ಮ ಗಾಯ್ಸ್ ಇಲ್ಲಿ ನೋಡಿ ನಾಗವಲ್ಲಿ ನಮ್ಮೊಟ್ಟಿಗೆ ಲಕ್ಷವಿಲ್ಲಲ್ಲಿ ಅಷ್ಟು ಪೋಕ್ರಿ ಇನ್ನು ಎಂಕಿಲ್ ಮೂಲೆ ಕುಲ್ಲುನು ಕವಿತಕ್ಕನ ಇಲ್ಲಾಡು ಹೋಗ್ಕೊಂಡು ಬಂದು ಪ್ಲಾನ್ ಇತ್ತು ಬೊಪ್ಪತುನಾಗ ಅವು ಪ್ಲಾನ್ ಕ್ಯಾನ್ಸಲ್ ಆದ ಮೂಲೆ ಇಲ್ಲ ಎಂಕಿಲ್ ನಾನು ಎಲ್ಲ ಪೋಪುನು ಎಂಕಿಲ್ ಅಂಚ ಅಥವಾ ಗಮ್ಮತ್ ಮಂಪುಗ ನಮ್ಮ ಇನಿ ಮುಲ್ಪನು ಇಲ್ಲತ ಈಗಲೇ ಈಗ ಬ್ಲಾಗ್ಸ್ ಸೇರ್ತಿದ್ದು ಗೊತ್ತಿದ್ದು ಒಂಜು ಪಾಠ ಹಾಕೊಂಡು 2 ಪಾಠ ಹಾಕೊಂಡು ಬಂದು ಎಂಗಿಲ್ ರೈಲ್ದ ಪಟ್ಟಿಗೆಲ್ಲ ಪೋದಿತ್ತ ಬಟ್ ಬ್ಲಾಗ್ ಮಾಡ್ತಾರೆ ಆಯ್ಜಿ ತೂಲೆ ಬೊಟ್ಟು ಬುರದ ಎತ್ತದಲ್ಲ ಎನ್ನ ಒಟ್ಟು ಮಾತ್ರ ಮೂಲೆ ಲಗಡೆ ಇರ್ತೀನಿ ಕುಜಾಲ್ ಮಾತ್ರ ಒಬ್ಬ ಹಾಯ್ ಬನ್ನಿ ಹಾಯ್ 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 ಗಾಯ್ಸ್ ವೆಲ್ಕಮ್ ಟು ಆಂಟಿಸ್ ಚಾನಲ್
ಗೈಸ್ ನಿಕ್ಲು ಕೋಡೆ ತೂದಿಪ್ಪರು ಕೋಡೆ ಬೆಚ್ಚ ಬೆಚ್ಚ ಅಂಜಲ್ ಫ್ರೈ ಆಗುಂಟುಂಡು ಸೊ ಇನಿ ಬೆಚ್ಚ ಬೆಚ್ಚ ಕಬಾಬ್ ಫ್ರೈ ಆಗುಂಟು ಡೀಪ್ ಫ್ರೈ ಇನಿ ಚಿಕನ್ ಕೋಡೆ ಮಿಮ್ಮಿ ಅಂಚ ನಿಕ್ಲು ಎನ್ನರು ದಾದೊಂದು ರಡ್ ವ್ಲಾಗ್ ಬಂದದ ಅವು ಕೋಡೆ ಕಂಟಿನ್ಯೂ ಮನ್ಪರ ಆಯ್ತು ನಮ್ಮ ಮೊಬೈಲ್ ಚೂರು ಇಶ್ಯೂ ಆಂಡ ಅವು ಮಸ್ತ್ ಹೀಟ್ ಆದಿತ್ತು ಪಿದೆ ಪೋದಿತ್ತು ನಡೆದ ಅವರ ಅಂಚದ ಅರ್ಧ ವ್ಲಾಗ್ ಇತ್ತರ ಅಂಚದು ಕೂಡ ಇನಿತ ಇನಿ ಬಯ್ಯ ಇಂಕ್ಲು ಪಿದ ಕೋಡೆ ಮುಲ್ಪನೆ ಸ್ಟೇ ಆದಿತ್ತು ಇಂಕ್ ಮಂಡ್ರೆ ಮನಕ್ಕೆ ಬೋದು ಪಂತೆ ನಂದು ಪಂತೆ ಅದೇ ಪಂತೆ ಅಂಚ ಇನಿ ಬಯ್ಯ ಪಿದಾಡ್ನೆ ಅದ ಪಂಡ ಎಲ್ಲ ಮಾರ್ನಿಮಿ ಸ್ಟಾರ್ಟ್ ಅಂಚ ನಮ್ಮ ಉಪಡಚ್ಚಿಲ್ಲ ಹಾಕೊಲ್ಲರತ ಆರ್ನೆಲ್ಲಾಡು ಕಲಶ ಕಟ್ಟೆರ ಉಂಡು ಅಂಚ ನನ್ನ ಮಾರ್ನಿಮಿ ಪೂಜೆ ಅಲ್ಪ ಇಪ್ಪೋಡು ತೂಕ ಅಲ್ತಲ್ಲ ನನ್ನ ಚೂರು ಬ್ಲಾಗ್ ಸ್ಟಾರ್ಟ್ ಆಪುಂಡು ಬರ್ರೆ ತೂಕ ಅದು ಹಾಕೊಂಡು ಬಂದಂದು ಅದು ಅಕ್ಕಿಯಲ್ಲಿ ಬಾಲೆ ಇಲ್ಲ ಗೈಸ್ ನಮ್ಮ ರಚ್ಚು ಲಕ್ಕಿಯಲ್ಲಿ ಹಾಯ್ ಗೈಸ್ ಬಾಬಾ ನಿದ್ರೆ ಹಾಕಿದ್ದು ಅಣ್ಣ ನಿದ್ರೆನಾ ಇದೇಂಡಿ ಹಲೋ ಗೈಸ್ ಪುಚ್ಚದಲ್ಲಿ ಗೈಸ್ ಕೂಡ ನಾಯಿಲ ಹಣ್ಣು ಮುಲ್ಪ ಪಿಡಿ ಬೋಲ ಅಲ್ಲ ಗೈಸ್ ಸಚಿನ್ ಮಾಡಿ ಕಾಪಿ ಕಾಡನೆ ಬೈದ್ರೆ ಒಂಟು ಮೇ ಮಂಗ ಆನಂದ ಆನುಂಡು ಎಕಡೆ ತಿಂಚು ಗೈಸ್ ನಿದ್ರೆಡಲ್ಲ ಬಾಲೆ ಮತ್ತೆ ಅಮ್ಮ ಉಂಡು ಅಮ್ಮ ಲಕ್ಲಿ ನಾನು ಯಾವ ಚುಚ್ಚಿನ ನಿದ್ರೆ ಲಕ್ಕಿ ಅಮ್ಮ ನಡಿ ಗೈಸ್ ರೀಲ್ಸ್ಗೆ ಪ್ಲಾನ್ ಆಗುಂಡು ತಿಲ್ಲ ಗೈಸ್ ಭಾರತ ಮಾತ ಪಾತಿರಂದುಲ್ಲೇರು ಏರ್ ಬಾಬಿರೆ ಕಬಾಬ್ ಕೊರ್ನೆ ದಿನ 2 ಸಮಯ 1:24 ಊಟದ ಸಮಯ ಊಟಕ್ಕೆ ಬಾರೋ ಮೆಲ್ಲ ತಯಾರಿದ್ದೇನಲ್ಲ ರಚ್ಚನಮ್ಮ ಸ್ವಲ್ಪ ದಾಲ್ ಉಂಡು ರೈಸ್ ಉಂಡು ಅಂಚನೆ ಕಬಾಬ್ ಚಂತನಾಯಿ ಮಗಳೇ ಹುಲ್ಲಿಯರು ಕಲಸರೆ ಮುಂಜಾನೆ ಇನ್ನು ಅವಳು ಗೋರಿ ಹತ್ತಂದಿತ್ತು ನಾ ಸಚಿನ್ ನೋಡ್ತೇನೆ ಮೂಳು ಗೋರಿ ಹೊಟ್ಟೆಗೆ ಕೊಟ್ಟಾಗ ಸರಿ ಕೊಡ್ತೀನಿ ನಾ ಆಗ ಗಟ್ಟಿ ಕೊಡ್ಲೆ ಬಿಗ್ ಬಾಸ್ ರಾಹುಲ್ ఆయన పుదరించిన ರಾಹುಲ್ అవుదాయిగా పుదరు ಸಾಂಬಾರ್ನ ಸಮಯ ఓ బంగారు ಯಾವ ಚೂರಿ ಯಾವ ಸೊ ಇದು ವನಸ್ ಮಂದಿಲ್ಲ ನಾನು ವನಸ್ ಮಂತ ಇವಾಗ